ತುಳುನಾಡ ಬಂದುಲೆ ಸೊಲ್ಮೆ ಸಂದಾವ ಯಾನ ನಿಕಲ್ನ ಭಾನುಮತಿ ಶೆಟ್ಟಿ ಎನ್ನ ಅಮ್ಮನ ಊರುಡು ಉಲ್ಲೆ ಮತ್ತೆ ಶಿತ ಆತುಂಡು ಯಾನ್ ಗಿರಿಜಕ್ಕ ಪಂಡ ಮತ್ತೆ ನಿಕಲ್ಡ ತಮಾಷೆ ಪಾತ್ರಡು ಪಂಡುದು ಅಮ್ಮ ತೋಟಗು ಕಡಪುಡ್ದೆ ಅಂದ್ ಮತ್ತೆ ಕೆಲಸ ಕೇನ್ಲೆ ಗಿರಿಜಕ್ಕನ ಪಾತ್ರ. ಸೊಲ್ಮೆಲು. ನಾನು ನಿಕಲ್ನ ಗಿರಿಜಕ್ಕ. ತೋಲೆ ಓಲುಲ್ಲೆ ಭಾನುಮತಕ್ಕ ತೋಟ ಕಡಪುಡಿ ಅರೆ ಬೇತೆ ಕೆಲಸ ಇಜ್ಜಿ. ಯಾನ್ ಮೆಂತೆ ಒಂಜಿ ಕೂಲಿಂಗ್ ಗ್ಲಾಸ್ ಕೊರ್ಲೆ. ಒಂದು ಕೂಲಿಂಗ್ ಗ್ಲಾಸ್ ಪಂಡ ತಂಪು ಮಲ್ಪಿನ ಕನ್ನಡಿ. ಅವು ಕೊರ್ತುಜೆರ್. ಇತ್ತೆ ಬತ್ ಪಂಡೆರ್ ದಾನೆ ಲೆಕ್ಕ ಅವು ಗಿರಿಜಾ ಅಂದ್. ಅಲೆ ಪೂರ ಈ ಮಲ್ಲ ಕಲೆಗ್ ಪೂರ ಇಂಚಿನ ಜರ್ಮನಿ ಬತ್ತ ಆರ್ ಎಂಚಿನ ಮನ್ಪುನಿ ಎಂಕ್ ಗೊತ್ತುಜ್ಜಾ. ತಾವೇನ ಕಲೆ ತೂಲೆ ಏತ್ ಶೋಕುಡು ಹೈಸ ಬಸ್ ಸುಂದರ. ದಾನೆ ಬೊಕ್ಕ ಎನ್ನ ಫೋಟೋಗ್ರಾಫರ್ ಸುಂದರ ಅಂದ್ ದೊಂಬು. ಟಿವಿ ನೈನ್ ಸುಂದರ. ಟಿವಿ ನೈನ್ ಸುಂದರಯ್ಯ. ಸಂದೇಶ ಸಂದೇಶ ಹೋಗ್ತಾ. ವಸಂತ ಎಂಚು ಬಲ. ಬಲೆ ಬಲೆ. ಮನೆ. ವಸಂತ, ಸಿದ್ದು, ರೋಣಿ ಮೊಕುಲು ಮತ್ತ ಪೂರ ಜರ್ಮನಿ ಇಡಿತ್ತಿನ ಅಕುಲು ಪೂರ ಊರು ಬೈದಿನಿ. ಅಕಲೆ ಮೂಲು ಕೆಲಸದ ಮಾಹಿತಿ ಕೊರುವಂದುಲ್ಲೆರ್. ಬಲೆ. ಗಿರ್ಜಾಕ್ಕ ಒಂಜಿ ಎಡ್ಡೆ ನಿಯತ್ತದ ಬೊರ್ಂಜೋವು. ಹಾ, ಭಾನುಮತಿನ ಅಷ್ಟೇ ಗಿರ್ಜಾ. ಇಂಗ್ಲಿಷ್ ಶಬ್ದ ಇಜ್ಜಿ. ಇಜ್ಜಾ? ತುಳು ತುಳು ಮಾತಿರ್ಲಿ. ಬಲೆ ಬಲೆ ಬಲೆ. ಒಂದು ರೋನಿ, ಒಂದು ಸಿದ್ದು, ಒಂದು ವಸಂತ. ವಸಂತ ವಸಂತ ಹಾ. ಅಂದ್ ಸುಂದರನ ದೆಪ್ಪುಗ ಬಕ್ಕ ಎನ್ನ ಒಟ್ಟುಗು ಒಂದು ಅತ್ತಿ ಬೊಡ್ಚಿ. ಆಂಡ್ ಆಂಡ್ ಬೈದನ್ ನಿಕಲ್ ಬೈದನ್. ನಿಕುಲು ಬೊಕ್ಕಲ ಬೊಕ್ಕಲ ಉಂತು ನಿಜ ಮನಸ್ಸುಂಡು. ಇಂದು ಟಿವಿ ಉಂದೇ ಬೇಲೆ ಇಂದು. ಟಿವಿ ಸುಂದರೆ. ಓಡೆಗ್ ವಿಡಿಯೋ ಮಲ್ಪುನತ ಲೈಟ್ ಬರ್ರೆ. ನನ್ನ ಅವನು ತೂಲೆ ಏನೇ ನಿಕುಲೆ ಬಲ್ಲೆ ಒಂಜಿ ಒಂದು ಏತ ಮಲ್ಲ ತಾರಿ ಒಂದಕ್ಕೆ ಏತ್ ರೂಪಾಯಿ ಕೊರಟು ಬಿಟ್ಟು ಸುಂದರ? 50 ರೂಪಾಯಿ. 50 ರೂಪಾಯಿ ಬೋಡ ಎರೆ ಓಡು ಗಿರ್ಜಕ್ಕ ಮಾರೊಂದುಲ್ಲೇರು ಏಲಂ ಪಡೊಂದುಲ್ಲೇರು ಪಾಲಕ ಮತ್ತಿ ಬೊಕ್ಕ ಉಲಾಯ್ ಪಾಡು. ಉಲಾಯ್ ಪಾಡುವೆರ್. ಆರ್ನ ಮಲಾಯಕ್ ಬೈದನ್. ಭಾನುಮತಿ ಉಂಡತ ಆರ್ ಬಂತೀರಿ ಎಂಕ್ ತೂವೊಂದು ಉಪ್ಪುಲ ಒಂದು ಅಂದು ನನ ಎಂಕೆ. ಹಿರೇಗೆ ಬರ. ಬಲೆ ನೇ ಬಲೆ ಯಾನ್ ಸೆಲ್ಫಿ ದೇಪೆ. ಬಲ ಸುಂದರ ಬಲ. ಬೊರ್ಚಿಯ. ನೇನೆ ಬಲ ಬಲ ಸುಂದರ ನಿನ್ನ ವೈದಿಜತಾ. ಎನ್ನ ಮರ ನುಪ್ಪು ಕಬ್ಬಿಣ ಆತು ಸೋಕು ಬೈದು. ಹೆಜ್ಜೆ ಹೆಜ್ಜೆ ಅವು ಹೆಜ್ಜೆ ಒಳ್ಳೆ ಉಂಟು. ಹಾ, ಒಂದು ಯಾನ್ ತುಲೆ ಸುಂದರೆ. ಹಾ, ಅಮ್ಮನೊಟ್ಟಿಗೂ ಇಡೀ ಪೂರ ಬರೊಂದಿತ್ತೆರಿಗೆ ಅಮ್ಮನೇ ಒಲ್ತೊಲ್ತು ಒಲ್ತೊಲ್ತು ತಾರೈ ಪೂರ ನಾಡು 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 ನಾಡುದು ಭಾನುಮತಿಕ್ಕ ನಮ್ಮಯ್ಯ ಯಾನ್ ಗಿರ್ಜಕ್ಕ ಅಂಚ ಮಾತ ಕತೆ. ಇಂದ ಇಂದ ನನ್ನ ನಾನೇ ಮಲ್ಪ ಯಾರು ಉಪದ್ರ ಕೊರ್ಪುಜಿ ನಿಂಗೆ. ಹಾಂ, ತೂಲೆ ಒಂದೆನ್ನ ಶೆಡ್ ಅಂದು ಒಂದು ಮುಲ್ಪ ಒಂಜಿ ಶೆಡ್ ಉಂಡು ಅಂದು ಪಂಪ್ ಶೆಡ್ ಅಂದು. ಹಾಂ, ಎನ್ನತ್ತಿ ಇತ್ತೇನ್ನನಿ ಅಂದು ದಾದ ಇತ್ತದ ಕಾಲಡ್ ಅಂಚಿನತೆ ಏರ್ ಉಳಿ ಉಳಿ ಹೆಂಚಿನ ಉಳುವವ ಒಡೆಯವ ಅಂಚ ಭಾನುಮತಿ ಅಕ್ಕಗ್ ಪಂಗ ಯಾನು. ಯಾನು ಮಸುಕಪ್ಪಾಯ ಅಂದು ಈ ಭಾನುಮತಿ ಅಕ್ಕನ ಬೇರಡ ಬಲ್ಯಪ್ಪ. ತೂಲೆ ಒಂಚೂರು ತೋಟ ತೂಲೆ ಅರೇನ. ಒಂದು ದಾದ ನೇಲುನು ಅಂದ್ ಒಂತೆ ಕೃಷಿ ಮಲ್ಪುಗ ಪಂದ್ ಅಮ್ಮ ಮಲ್ದೇರು ಭಾನುಮತಕ್ಕನ ಅಂಚ ತೋಲೆ. ಅಲ್ಪ ತೂದೆ. ಹ್ಞೂ, ತೋಲೆ ಅಲ್ಪ ಅಂಚಿಡ್ದು ಅರೇನ ಇಲ್ಲ ಒಂದು ಕೊಂಜಿ ಬೈಲು ಒಂಜಿ ತೈ ದೆತ್ತುಂಡಗೆ. ಪತ್ತು ತೈ ನಡುಡುಗೆ ಅಂದ್ ಐಕ್ ಪನ್ಪಿರತ್ತ. ಹಾಂ, ಪರಿಸರ ಒರಿಪವನು ಪಂಡದು ಅಂಚ. ಯಾನು ಮಸ್ತ್ ದಿನ ನಿಕಳ್ಳ ಪಾತಿರ್ದು ಕೋಡೆ ಎಣ್ಣೆ ಯಾನು ಯಾನು ಅಂತೆ ಪಾತಿರುಡು ಪಂಡದು ಅಂಚೆ. ಕುಡರ ಸೊಲ್ ಮೇಲೆ ಪನ್ಪ ನಿಗಲಿಗ್ ನಿಗಲ್ನ ಮೋಕೆ ಏಪಲ ಉಪ್ಪಾಡು ಎಣ್ಣ ಮಿತ್ತು ಅಂದ್. ತೂಲೆ ಬೈರಸ್ ಪಾಡ್ದು ಹೆಂಚ ಬೈರಸ್ ಪಾಡ್ದು ಅಂಚ ಪಾಡ್ದು ಅಂತೆ ತೋಟಡು ಅಂತೆ ನಾಲ್ ತಾರ ಇದ್ದೆತ್ತೆ ಅನ್ನು ಅಂದಂದು ಒಂದು ತೆಪ್ಪು. ಹಾಂ ಹಾಂ, ಸಾಕಣಿ ನಾನೈತೆ ಮಧ್ಯಾಹ್ನದ ಒಣಸ್ದ ಅಟ್ಟಣೆ ಕೋಡೆ ಮಲ್ದ ಒಂಚಿನ ಯಾನ ಅಂಬಡೆ ಮಲ್ದಿ ಅಂಬಡೆ ಮಲ್ತದು ಐಕ್ ಸಾಂಬಾರು ಬೊಕ್ಕ ಮಧ್ಯಾಹ್ನಡು ನೊಪ್ಪು ಬಂಗುಡೆದ ಕೈದಿನ ಬೊಕ್ಕ ಅವು ಸಾಂಬಾರು ಒರಿದಿನತ ಅವು ಅಂಚ. ಕುಲೆ ಆನೆ ನಮ್ಮ ಒಟ್ಟಿಗೆ ನಮ್ಮ ಕೆಲಸ ಮಲ್ಪೇರು ಅಕುಲ್ಲ ನಮ್ಮ ಮಕ್ಕಳು. ಹಾಂ, ಅಂಚ ಯಾನು ನಿಕಲ್ನ ಗಿರ್ಜಕ್ಕ ಪೋದು ಬರ್ಪೆ. ಬೊಕ ಇನಿ ಒಂಚೂರು ಬೇಗ ಪೋರೆ ಉಂಡು. ಚೂರು ಬೇಗಾರಿಡು ಹೈಸ್ ಸಾಕಾತು ನಿಂಕ್. ನಾನು ಬೊಕ್ಕ ಪನ್ಪೇರು ಮಾತಿರ್ಲ ಕಪ್ಪಾತ್ತೀರು ಕಪ್ಪಾತ್ತೀರು ಪುಂಡು ಕಪ್ಪ ಒಂದು ದಾನೆ ಅಂದ್ ದೊಂಬುಡೆ ಉಪ್ಪುಂಡು. ಹಾಂ, ಹೌದು, ಹನುಮತಿ ಅಕ್ಕ ಜರ್ಮನಿ ಹಿಡಿತಿ ಹಾಗೆ ಅಗಲಿಗೆ ವರ್ಷಗೂ ಒಂಜಿ ಒಂಜರೆ ತಿಂಗಳು ಮಾತ್ರ ದೊಂಬು ಅಂದು. ಅದಾಗ ಬೋಲ್ದು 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 ಬೊಕ್ಕದಾದ ಹೇಗೆ ಮೂಲು ಓದುಡು ತುಲೆ ನಮ್ಮ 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 ಬಣ್ಣ ಅಂಚ. ಆವೆ ಪೊದು ಬರ್ಪೆ ಮಾತರಿಗ್ಲ ಸಲ್ಮೆ ಸಂದಾವೆ. ತುಳು ಪಾತಿರ್ಲಿ, ತುಳು ಒರಿಪಾಲೆ ಪಣದು ಭಾನುಮತಿ ಅಕ್ಕನ ಒಂಜಿ ಉದ್ದೇಶ. ಯಾನ್ಲ ಆರ್ನಲೆಕನೆ ಪನ್ಪೆ, ತುಳು ಪಾತಿರ್ಲಿ, ತುಳು ಒರಿಪಾಲೆ, ತುಳು ಸಂಸ್ಕೃತಿ ಒರಿಯಡು, ನಮ್ಮ ತುಳುನಾಡದ ಕೃಷಿ ಭೂಮಿ ಪಚ್ಚೆ ಪಚ್ಚೆನೇ ಉಪ್ಪಡು. ದೊಂಬುಂಡು ಇನಿ, ಸೆಕೆ ಉಂಡು. ಅಂಚ ಪೋದು ಬರ್ಪ ಸಲ್ಮೇಲು. ಒಂದು ಯಾನ ನಿಕಲ್ನ ಭಾನುಮತಿ ಅಕ್ಕ ಸ್ವರ ಕೊರೊಂದುಲ್ಲೆ ಅಂದ್. ಉಂದು ಎನ್ನ ಅಮ್ಮನ ಒಂಜಿ ಎಲ್ಯ ತೋಟ. ಎಲ್ಯ ಪಂಡ ಒಂಜಿ ರಡ್ಡ್ ಕಂಡ ಇತ್ತುಂಡು, ಅವಿನೆ ಅಮ್ಮ ತೋಟ ಮಲ್ತೀನಿ ಅಂದ್. ತೋಟ ಮಲ್ತುದು ಉಂದು ತುದೆತ ಬರಿ ಪಂಡ ನಮ್ಮ ನಂದಿನಿ ತುದೆ ಉಂಡತೆ ಐತ ಬರಿಟೆ ಉಂಡು ತಿಬಾರ್ದ ಈಯರೆಡ್ ಅಂದ್. ತಿಬಾರ್ ಆಯರೆಡ್ ಉಂಡು, ನಮ್ಮ ಜಾಗೆ ಈಯರೆಡ್ ಉಂಡು. ಅಮ್ಮಗ್ ಕೃಷಿ ಪಂಡ ಮಸ್ತ್ ಖುಷಿ. ಹಾಂ, ಆ ರೀತಿ ತೀರ್ದು 10 ವರ್ಷ ಆಪುಂಡು ಎಲ್ಲಂಜಿ ಡಿಸೆಂಬರ್ 2 ತಾರೀಕಿಗೆ ಅಂದ್. ಯಾನ್ ಏಪಲ ಇತ್ತಿಜಿ ಈ ಸರ್ತಿ ಊರುಡು ಉಲ್ಲೆ ಇಂಚ. ಹಾಂ, ಅಮ್ಮನ ಒಂಜಿ ಮಲ್ದಿನ ಒಂಜಿ ಎಲ್ಯ ತೋಟನು ದುಂಬು ಕೊನಕಾಪಂದು ಯಾನ್ ಉಪ್ಪುನಟ್ಟ ದೇವೆರ್ ದೀನಟ್ಟ ಅಂದ್. ಅಂಚ ಗಿರಿಜಕ್ಕನ ಕೊಡೆ ಕಡಪುಡ್ದಿತ್ತೆ ಅಂತೆ. ಕೆಲಸ ಮಲ್ಪುಲೆ ಒಂಚೂರು, ನಮ್ಮ ಜನಕ್ಕುಲು ಕೆಲಸ ಮಲ್ಪುನಗ ಅಕಲೆಡ ಒಂಚೂರು ಪಾತೆರ್ಲೆ ಪಂಡತ್. ಈ ಗಿರಿಜಕ್ಕ ಪಂಡ ಯಾನ್ ಫೇಸ್ಬುಕ್ಕುಡು ಪಂಡ ಮೋನೆದ ಪುಸ್ತಕೊಡು ಯಾನ್ ಏಪಲ ಒಂಜಿ ಹಾಸ್ಯದ ಒಂದು ಪಾಡೊಂದುಪ್ಪೆ. ಅಂಚ ಯಾನ್ ಎನ್ನೆ ಯೂಟ್ಯೂಬುಡು ಪಂಡ ಮಲ್ದಿಜಿ ಇದನಟ್ಟ ಒಂಜಿ ಅರೇನು ಏನಿ ಗುರ್ತ ಮಲ್ತು ಕೊರ್ಕ ಪಂಡದು ಯಾನ್ ಅವೇನು ಮಲ್ತೊಂದುಲ್ಲೆ. ಅಂಚೆನೆ ಐಕಲ ಪ್ರೋತ್ಸಾಹ ಕೊರ್ಲೆ. ಅವುಲ ತುಳು ಭಾಷೆಡೆ ಪಾತೆರುನು. ವಾರಡು ಒಂಜಿ ದಿನ ಗಿರ್ಜಕ್ಕನು ಕಡಪುಡ್ಗ ಪಂದ್ ಅಂದ್. ಹರಡಪ್ಪ ಒಂಚೂರು ತಿಳ್ಪುಲೆ ನಿಕುಲು ಪಂಡದು ಎನ್ನ ಒಂಜಿ ಆಶೆ. ನಮ್ಮ ಜೀವನಡು ತೆಲುಪುಡುಗೆ ನಮ್ಮ ಆಯುಷ್ಯ ಹೆಚ್ಚಾಪುಂಡುಗೆ. ಒಂದು ಒಂತೆ ತೈ ಕಂಗ್ ತಾರೆ ಬೊಕ್ಕ ನೇರಳೆ ಬೊಕ್ಕ ಒಂಚೂರು ಬಿದ್ ಬೆದುರು ಕಂದೆ ಯಾನ್ ಪಂಡ ಈ ಬೆದುರು ಉಂಡತ ಮುಲ್ದು ಬೊಲ್ಲದ ಉಂದು ಎಂಚಿನ ಪನ್ಪೆರತ ಬೊಲ್ಲ ಬತ್ತುಂಡ ಮುಲ್ಪ ಮಸ್ತ್ ಎತ್ತರ ಮುಟ್ಟ ಬೊಲ್ಲ ಇಡೀ ಬೈಲೇ ಬೊಲ್ಲ ಅವೆನ್ ಒಂಜಿ ತೂಪಿನನೆ ಪೊರ್ಲು. ಬೊಲ್ಲ ಉಂಡತ ಅವೊಂಜಿ ಬಾರಿ ಬೇತೆಕಲೆಗ್ ಪೂರ ಬಂಗ ಆಪುಂಡು ಆಂಡ ಅವೊಂಜಿ ಇಡೀ ಬೈಲ್ ಮೂಲು ಎಕ್ಕಾರ್ ಗುಡ್ಡೆ ಮುಟ್ಟ ಅವು ಆತ್ ಪೊರ್ಲುದ ಬೈಲ್ ಅಂದ್ ಅವೆನ್ ತೂಪಿನನೆ ಒಂಜಿ ದುಂಬು ಪೂರ ಎಂಕುಲು ಅಲ್ಪ ಮುಲ್ಪನೆ ಕೈತಲೇ ಇಲ್ಲ ಉಂಡು ಅಲ್ಪ ಮೊಗಂಟವಾಡ್ ಕುಲೊಂದು ತೂಪುನಿ ತಾರಾಯಿ ಬರ್ಪುಂಡು ಬಾಜನೊಲು ಬರ್ಪುನಿ ನೀಂದೊಂದು ಅಂದ್ ಒಂಜಿ ವರ್ಷೊಡುಗೆ ಮಸ್ತ್ ಬೊಲ್ಲ ಬೈದಿನಿಗೆ ಮಸ್ತ್ ಪಂಡ ಇಡೀ ಕಟೀಲು ದೇವಸ್ಥಾನ ಅದಗ ಒಂಜಿ ಎಲ್ಯ ಗುಡಿ ಅತೆ ಅವು ಮುರುಕುದು ಪೋದಿತ್ತುಂಡಿಗೆ ಅಸ್ರಣ್ಣೆರ್ ಅವೆನ್ ಪತ್ತುದು ಕುಲ್ದೆರಿಗೆ ಅಂಚ ಅವು ಪೂರ ಒಂಜಿ ಪಿರಾಕ್ದ ಒಂಜಿ ಕತೆ ಅತ್ತ್ ಸತ್ಯ ಕತೆ ತೊಲೆ ತಿದ್ರ ತೂಯೆರ್ ನಿಕುಲು ನಿಕಲ್ನ ರಾಣಿ ಸುಂದರಿ ಅಂದ್ ಏಪಲ ಬರ್ಪೆರ್ ಅಕುಲು ಅಮ್ಮಡಪ್ಪಲ ಬರೊಂದಿತ್ತೆರ್ಗೆ ದುಂಬು ಅಂದ್ ಮೋಕೆ ನಮಕ್ ಏಪಲ ಬೋಡು ಶ್ರೀಮಂತೆ ಬಡವೆ ಪನ್ಪಿನ ಒಂಜಿ ವ್ಯತ್ಯಾಸ ಉಪ್ಪರೆ ಬಲ್ಲಿ ನಮ್ಮ ಜನಕುಲು ನಮಡಪ್ಪ ಉಪ್ಪೊಡು ಅಕಲೆನ್ ಮೋಕೆ ಮಲ್ಪೊಡು ಅಕಲೆನ್ ನಮ್ಮ ಜೋಕುಲ್ನ ಲೆಕ್ಕನೆ ತೂವೊಡು ಅಂಚನೆ ಎನ್ನ ಅಮ್ಮ ಮಲ್ದೆರ್ ನಿಕುಲು ಎನ್ನ ವಿಡಿಯೋ ತೂಲೆ ಕೊಂಬಬಿರೆ ಒತ್ತುಲೆ ಪೋದು ಬರ್ಪೆ ಮೋಕೆ ಉಪ್ಪಡು.